ನಮಸ್ಕಾರ ಮಾತೆರೆಗ್ಲ ನಮ್ಮ ಇನಿತ ವ್ಲಾಗ್ ಲಂಕಾವಿ ಪಂಡೊಂಜಿ ದ್ವೀಪ ಉಂಡು ಮಲೇಷ್ಯಾಡ್ ಅಲ್ಪದ ಒಂಜಿ ಜಾಗಗ್ ಪೋವೊಂದುಲ್ಲ ಅವೆತ ಬಗ್ಗೆ ನಿಕ್ಲೆಗ್ ಒಂಜಿ ಎಲ್ಯ ಪರಿಚಯ ಕೊರೊಂದುಲ್ಲೆ ಬಲೆ ಪಿದಡ್ಗ. ಕಾಂಡೆದ ತಿಂಡಿ ಪುರ ಆದ್ ಲಂಕಾವಿದ ಕೇಬಲ್ ಕಾರ್ ದ ಟ್ರಿಪ್ ಗ್ ಪೋವೊಂದುಲ್ಲ. ಟ್ರಾಫಿಕ್ ಆತ್ ದಾಲ ಇಜ್ಜಿ. ಸೋಮವಾರ ಉಂದು ಸಿಟಿ ದ ಲೆಕ ಇಜ್ಜಿ ಉಂದು ದ್ವೀಪ ಅಂದ್ ಯಾನ್ ಅಂಚಾದ್ ಒಂತರ ಹಳ್ಳಿಲಾತ್ ಸಿಟಿ ಲಾತ್ ಪೂರ ಸೌಲಭ್ಯ ಪೂರ ಉಂಡು. ಆಂಡ ಮಸ್ತ್ ಇಲ್ಲ್ ಪೂರ ಇಜ್ಜಿ. ಪ್ರಕೃತಿದ ನಡುಟೆ ಉಲ್ಲ. ಸೊ ಪೋವೊಂದುಲ್ಲ ಅಲ್ಪ ಪೋಯಿ ಬೊಕ ನನ ಅಲ್ಪ ಪಾತೆರ್ಗ ನಮ. ಮಲೇಷ್ಯಾದ ರೋಡ್ ಡು ಪೋನಗ ನಮಕ್ ಊರುಡು ಪೋವೊಂದುಲ್ಲ ಅಂದ್ ಆಪುಂಡು ಊರುಡು ನಮ ಬೆಳ್ತಂಗಡಿ ಸುಳ್ಯ ಪುತ್ತೂರು ಸೈಡ್ ಪೋಂಡ ಅಲ್ಪದ ರೋಡ್ ಸೈಡ್ ಇಂಚ ಇಪ್ಪುನತ ಅಂಚ ಪೋಯಿಲಕ ತೋಜೊಂದುಂಡು. ಅಂಚಿ ಇಂಚಿಡ್ ಕಾಡ್ ಮಧ್ಯಡ್ ರೋಡ್ ಪಾಡ್ದೆರ್. ಜಾಸ್ತಿ ಇಲ್ಲ್ ಇಜ್ಜಿ ಕೆಲವು ಇಲ್ಲುಲು ಉಲ್ಲ ಆತೆ ಅಲ್ಪ ಅಲ್ಪ ಗೂಡಂಗಡಿದ ಲೆಕ ಅಂಗಡಿಲು ಉಲ್ಲುಲ್ಲ. ಉಂದು ಹೈವೇ ಎಂಚಿನ ಗೊತ್ತಿಜ್ಜಿ ಬಟ್ ಬಾಲೆ ಅಂತೆ ನಮ ಕುಡ್ಲಡ್ ಬತ್ತ್ಲೆಕ ಆವೊಂದುಂಡು ಪಂದ್. ಸೈಕಲ್ ಮುಲ್ಪ on the way maybe ಒಂಜಿ ನನೊಂಜಿ ಅರ್ಧ ಗಂಟೆ ಆಪುಂಡು ಎನ್ನುವೆ ಮಧ್ಯ ಮಧ್ಯಡ್ ಒವು ಇಂಟರೆಸ್ಟಿಂಗ್ ಇತ್ತ್ಂಡ ವಿಡಿಯೋ ದೆತ್ತ್ ಪಾಡ್ಗ ಎಂಕ್ ಅವು ರೋಡ್ ತೂನಗ ನಮ ಕುಡ್ಲದ ಪೋಯಿಲೆಕ ಆಂಡ್ ಐಕ್ ಕ್ವಿಕ್ ಆದ್ ಒಂಜಿ ವಿಡಿಯೋ ದೆತ್ತುನ. ಈ ಟ್ರಿಪ್ ದ ಮೇನ್ ಹೈಲೈಟ್ ಬತ್ತುದು ಅಲ್ಪದ ರೋಡ್ಸ್ ಎಂಚ ಉಂಡು ಪಂಡ ಟ್ರಾವೆಲ್ ಮನ್ಪುನಕ್ಲೆಗ್ ಖುಷಿ ಆಪುಂಡು ಡ್ರೈವ್ ಮನ್ಪುನಕ್ಲೆಗ್ಲ ಖುಷಿ ಆಪುಂಡು ಪಂಡ ರೋಡ್ ಆತ್ ಸೂಪರ್ ಉಂಡು ಬೊಕ ಪೋನಗ ಆ ರೋಡ್ ಪೋದು ಆಕಾಶಗ್ ಸೇರುಂಡ ಪಂದ್ ಅಂಚ ತೋಜುಂಡು ಮಸ್ತ್ ಪೊರ್ಲುಂಡು. ಎಂಕಲ್ನ ಹೋಟೆಲ್ ಡ್ದ್ ಆ ಕೇಬಲ್ ಕಾರ್ ಗ್ ಆಲ್ಮೋಸ್ಟ್ 30 ಡ್ದ್ 40 ನಿಮಿಷದ ಜರ್ನಿ ಬಟ್ ಅವು ಎಂಚ ಪೋಂಡಂದೇ ಗೊತ್ತಾಯಿಜಿ ಮಸ್ತ್ ಶೋಕ್ ಇತ್ತ್ಂಡ್ ಸ್ಮೂತ್ ಡ್ರೈವ್ ಪಂದೇ ಪನೊಲಿ. ಎದುರುಡು ಒಂಜಿ ಬ್ರಿಡ್ಜ್ ದ ಲೆಕ ತೋಜೊಂದುಂಡು ದಾದಂದ್ ಗೊತ್ತಿಜ್ಜಿ so first video ಮಲ್ಪೆ ಬೊಕ ತೆರಿಯೊನ್ಗ. ಇಪ್ಪ ಬನ್ನಗ ಒಂಜಿ ದ್ವಾರದ ಲೆಕ ತೋಜುಂಡು ಸ್ವರ್ಗಕ್ಕೆ ದಾರಿ ಪಂದ್ ಅಂಚ ತೋಜೊಂತುಂಡು ಅಂಚ ಒಂಜಿ ಕ್ವಿಕ್ ವಿಡಿಯೋ ಮಂತುನ. ಆಕಾಶ ಕ್ಲಿಯರ್ ಆದುಂಡು ಖುಷಿ ಆಪುಂಡು ತೂನಗ. ಪೋವೊಂದುಲ್ಲ ಪೋವೊಂದುಲ್ಲ ದಾರಿ ಸಾಗುತ್ತಿದೆ. Country side. Cable car ತಡೆ ಪೋಪುನಲ್ಪ ಇತ್ತೆ ಗುಡ್ಡೆದಲ್ಪ ಮಿತರೊಂದುಲ್ಲ ಗುಡ್ಡೆನ್ ಉಂದು ಮಂತುದು ಐತ ನ್ಯಾಚುರಲ್ ಉಂದೆನ್ In 400 meters, shape. turn right onto Jalan Tender to to 72. Alright, we are going to ಎಂಕುಲು ಉಲಾಯಿ ಪೋವೊಂದುಲ್ಲ ಇತ್ತೆ ಕೇಬಲ್ ಕಾರ್ ದ ಎಂಟ್ರೆನ್ಸ್ ಒಂಜಿ ಸೇತುವೆ ಲೆಕದ ಉಂಡು ಗುಡ್ಡೆ ತೋಜುಂಡು ಮುಲ್ಪಡ್ದ್ ಕೇಬಲ್ ಕಾರ್ ಮಿತ್ತರ್ದ್ ಅಲ್ಪ ಮಿತ್ತ್ ಗುಡ್ಡೆ ಪರ. Take the next right, then turn right. Parking. Standard parking. ಎಂಕುಲು ಗಾಡಿ ಪಾರ್ಕ್ ಮಂತೊಂದುಲ್ಲ ಇತ್ತೆ. ಸ್ಟ್ಯಾಂಡರ್ಡ್ ಉಂಡು ಬೊಕ ಪೋನಗ ನಮ ಮಂತುಂಡು ಅಲ್ಪ ದೂರಡ್ ತೋಜೊಂದುಂಡು ತೂಲೆ ಕೇಬಲ್ ಕಾರ್ ಬೊಕ ದ ಸ್ಕೈ ದಾದನ ಉಂಡು. ಸೊ ನಮ ಐತ ಅಡೆ ಪೋವೊಂದುಲ್ಲ. ಸೊ ನಮ ಪೋದು ಟಿಕೆಟ್ ಪೂರ ದೆತೊಂದು ಅಲ್ಪ ದಾದ ತೂಕ. ಎಂಕುಲು ಗಾಡಿ ಪಾರ್ಕ್ ಮಂತ್ ಬತ್ತ ಮುಲ್ಪ ತೂನಗ ಕೆಲವು ಪೂರ ಅಂಗಡಿ ಪೂರ ಉಂಡು ಪಂಡ ದುಂಬುಗು ಪೋಪುನೆಡ್ದಾದ್ ಬೋಡಾಂಡ ಕೊಡೆ ಟೊಪ್ಪಿ ಕನ್ನಡಕ ಪೂರ ಬೋಡಿತ್ತುಂಡ ದೆತೊನೊಲಿ ಅವು ಬೊಕ್ಕ ನಲ್ಲ ಚೂರು ಎದುರು ನಡತೊಂದು ಪೋಂಡ ಅಲ್ಪ ಕೌಂಟರ್ ಉಂಡು. ಮತ್ತೆಡ್ ಸಾದಿಡ್ ಕೆಲವು ಪೂರ ವಸ್ತುಲು ಉಂಡು ತೂಕ. ಇತ್ತೆ ಗಾಡಿ ಪಾರ್ಕ್ ಮಂತುದು ಕೇಬಲ್ ಕಾರ್ ದ ಪೋಂಡಲ ಅವೆಕ್ 5 ನಿಮಿಷ ನಡಪೊಡುಗೆ car entrance crowd cable car ಸ್ವಲ್ಪ ದಾದನ ಸ್ಕೈ ಬ್ರಿಡ್ಜ್ ಆಕಾಶ ಸೇತುವೆ ದಾದನ ಕಟ್ತೆರ್ ಮಿತ್ತ್ ಅವೆನ್ ತೂರ ಓ ಅಲ್ತುಲೆ ಓ ದಾದನ ಗೊತ್ತಿಜ್ಜಿ ಕಾಡು ಕುಪ್ಪನ ದಾದ ಗೊತ್ತಿಜ್ಜಿ ಮುಲ್ಪ ಕೆಲವು ಅಂಗಡಿಲುಲ್ಲ ನಮಕ್ ನಡಪುನಗ ಬೋಡೇನ ಓಕೆ ನಡ ಅಲ್ಪ ದೊಂಬುಗು ಬೋಡೇನ ವಸ್ತುಲು ಪೂರ ಗ್ಲಾಸಸ್ ಚಪ್ಪಲಿ ಗಿಫ್ಟ್ ಪೂರ ಉಂಡು ಗ್ಲಾಸ್ ಪೂರ ಕಡೆಟ್ ಟೊಪ್ಪಿಲೆನ್ ದೀತೆರ್. ಎಂಕ್ಲೆಗ್ನ ಟಿಕೆಟ್ ದೆತೊಂದು ಬೊಕ್ಕ ಪೋವೊಡ. ಪೂರ ಉಂಡು tourist attractive place ಪೂರ. Ice cream shop ಉಂಡು ಮುಲ್ಪ ಪಿಜ್ಜಾ ಶಾಪ್ ಅಲ್ಪ ಒಂಜಿ ಸೊ ಟೂರಿಸ್ಟ್ ನು ಅಟ್ರಾಕ್ಟ್ ಮನ್ಪರೆ ಪೂರ ಉಂಡು. ಮುಲ್ಪ ಒಂಜಿ Chinese heritage food shop, Chinese ಮಲ್ಲೆ ಪನ್ನೀರ್ pizza and coffee. ಜೋಕ್ಲೆಗ್ ಗೊಬ್ಬರ ಉಂಡು. Cafe Langkawi. So cable car ಪೋದು ಬತ್ತ್ ಬಚ್ಚಿನ ವನಸ್ ಮನ್ಪುನ ಜಾಗ ಉಂಡು. ಮುಲ್ಪ ಒಂಜಿ ಎಲ್ಯ ತೋಟ ಉಂಡು. ಮಸಾಲ ಚಾಯ್ ಉಂಡು. ನಮ ಕಡೆ ಬತ್ತನ ಆ bridge entrance bridge ಉಂಡು ಆರೆಂಜ್ ಕಲರ್ ದ. ಯಾ ಪೋಪುಲ ನೀರುಡ್ ತಾವರೆದ ಎಲ್ಯ ಇಲ್ಲಿ ಪೂ ತೋಜೊಂದುಂಡು. ಗೊತ್ತಿಜ್ಜಿ ಪೋವೊಂದುಲ್ಲ ಸಾದಿಡ್ ಐತ ಎಂಟ್ರೆನ್ಸ್ ಉಲಾಯಿ ಪೂರ ಉಂದೆನ್ ದೀತೆರ್ ಪಂಡ ಬರ್ಪುನ ವಿಸಿಟರ್ಸ್ ನಕ್ಲೆಡ್ದ್ ಅಕ್ಲೆಗ್ಲ ಬಿಸಿನೆಸ್ ಆಪುಲೆಕ. ಚಾಯ್ ಕೆಫೆ ಒಂಜಿ ಶಾಪ್ ಉಂಡು ಮುಲ್ಪ. ಚಾಯ್ life begins after coffee. Chai cafe, taste of Malaysia. ಮಲೇಷ್ಯಾದ ಕೆಲವು ಪ್ರಾಡಕ್ಟ್ಸ್ ಅದು ಉಂಡು. S sky cab entrance ಅಲ್ಪ ತುಲುಪಿರವುಡು ಕೇಬಲ್ ಎಂಕ್ಲೆಡೆಗ್ ಪೋವೊಂದುಲ್ಲೆತ್ತ. ಸ್ಕೈ ಕ್ರ್ಯಾಬ್ ಒಂಜಿ ಟೂರಿಸ್ಟ್ ಸ್ಪಾಟ್ ದ ಲೆಕ್ಕ ತೋಜೊಂದುಂಡು. ಮಸ್ತ್ ಉಂದು ಒಂಜಿ ಪಟ್ಟಣ ನಡತ್ ಲೆಕ್ಕ ತೋಜೊಂದುಂಡು ನಮಕ್. ಸ್ಕೈ ಕ್ಯಾಬ್ ಶೋಕ್ ಮಂತ್ ಮೇಂಟೈನ್. ಪೂರ ಮುಲ್ತ ಮೇನ್ ಅಟ್ರಾಕ್ಷನ್ ತೋಜುಂಡು ಕುಲೊಂದು. ಮಂಗನಕ್ಲು ಮಂಗತ್ ಕಾಡು ಕುಪ್ಪದ ಲೆಕ್ಕ ತೋಜುಂಡು. ಕುಲೊಂದು ಪೋಸ್ ಕೊರೊಂದುಲ್ಲ ಪೂರ ಜನಕ್ಲೈತ ಫೋಟೋ ದೆತ್ತೊಂದುಲ್ಲೆರ್. So ticketing counter ಬತ್ತ ಎಂಕುಲು. I go and stand in the ticketing counter. Sky dome. I want to stand in the ticketing counter. You're not going there. TV ಚಶ್ಪಾಂದುಲ್ಲೆರ್ ಅವಿತ sky bridge ಎಂಕಡೆ ಯಾನ್ ಪೋಪುನ ಡೌಟ್ ಎಂತೂ ನಾನೇ ಪೋಡಿಗೆ ಏತೋ ಕಿಲೋಮೀಟರ್ ಎತ್ತರ ಯಾನಡೆ ಪೋಪುನ ಡೌಟ್. ತುಕ ಕೇಬಲ್ ಕಾರ್ಗ್ ಪೋದು ಬೊಕ ನೆಕ್ಸ್ಟ್ ತುಕ ಅದನ್ನ C D animation ಉಂಡು. Sky bridge ticket ದೆತೊಂದು sky cable cable car ಬೊಕ್ಕ ಸ್ಕೈ ಬ್ರಿಡ್ಜ್ ಪೋವೊಂದುಲ್ಲ ಇತ್ತೆ. ಫಸ್ಟ್ ಅವು ಒಂಜಿ ಕೈಕ್ ಬ್ಯಾಂಡ್ ದ ಲೆಕ ಪಾಡುವೆರ್. ಅವು ನಮಕ್ ಎಂಟ್ರಿ ಅವೆಟ್ Q R code ಇಪ್ಪುಂಡು, ಐನ್ ಸ್ಕ್ಯಾನ್ ಮಂತ್ ಪೋರ. ಸೊ ಅವೆನ್ ಪಾಡ್ದ್ ಪೋವೊಂದುಲ್ಲ. ಕೆಲವೆರ್ ಕಿನ್ನಿ ಕಿನ್ನಿ ಜೋಕ್ಲೆನ್ ಪತೊಂದು ಬತ್ತಿತ್ತೆರ್. ಒಂಜಿ ಬಾಲೆ ತೂಯೆ, ಐಕ್ ಒಂಜಿ ರಡ್ಡ್ ತಿಂಗೊಲ್ದ ಬಾಲೆ, ಆ ಬಾಲೆನ್ ಪತೊಂದು ಬತ್ತಿತ್ತೆರ್. ಉಂದೆನ್ ಪೂರ ಎನ್ನ ಕೈಕ್ ಪಾಡ್ಯೆರ್. ಪಾಡ್ದ್ ಬೊಕ ನಮ ಒವು ಅಟ್ರಾಕ್ಷನ್ ದೆತುಂಡ ಅಡೆಗ್ ಪೋಲಿ. ಬಲೆ ನೆಕ್ಸ್ಟ್ ದಾದ ಉಂಡು ತುಕ. ಎಂಕಲ್ನ ಸ್ಕೈ ರೈಡ್ ಗ್ ಪಿದಾಡಿಯ. ನೆಕ್ಸ್ಟ್ ಆಟೋದಲ್ಪ ತಿಕ್ಕಗ. ಈ ಜಾಗಡ್ ತಮಿಳ್ಡ್ ಬಿಲ್ಲಾ ಪಂದೊಂಜಿ ಪಿಕ್ಚರ್ ಬತ್ತಿತ್ತುಂಡು ಅಜಿತ್ನ. ಅವು ಶೂಟಿಂಗ್ ಮಂದೆರ್ಗೆ ಬೊಕ್ಕ ಇನ್ನು ಬಿಲ್ಲಾ ಬ್ರಿಡ್ಜ್ ಇಂದ್ಲ ಪನ್ಪೆರ್ಗೆ. ಬೊಕ್ಕ ಅವೆಡ್ದ್ ಮಸ್ತ್ ದುಂಬು ಶಾರುಖ್ ಖಾನ್ ನ ಡಾನ್ ಪಿಕ್ಚರ್ ಬತ್ತಿತ್ತುಂಡು, ಅವ್ಲ ಈ bridge day shooting ಆತನ್ಗೆ, ಅವೆನ್ಲ ಅಲ್ಪ ಪಾಡ್ದೆರ್. ಸೊ ಒಂಜಿ ಮಲ್ಲ attraction spot Malaysia ಲಂಕಾವೀಡ್. ಈ ಕೇಬಲ್ ಕಾರ್ ಒಂಜೆಟ್ ಆಜಿ ಜನ ಕುಲ್ಲೊಲಿ, ಮೂಜಿ ಮೂಜಿ ಜನ ಒಂಜೊಂಜಿ ಸೈಡ್. ಅವು ಏತ್ ಮಲ್ಲ ಉಂಡು, ಐತ ಮಿಷಿನ್ ತೂಲ ಮಿತ್ತ್‌ಡ್ ಅವು ರಾಟೆ ಅಂದ್ ದಾದ ಪನ್ಪುನ, ಅವು ಏತ್ ಮಲ್ಲ ಉಂಡು. ಬೊಕ ಸೇಫ್ಟಿಗ್ ಏತ್ ಇಂಪಾರ್ಟೆನ್ಸ್ ಪೂರ ಕೊರ್ಪೆರ್. ಐನ್ ತೂನಗನೆ ಒರ ಹೈಟ್ ತೂನಗ ಒರ ಮೈ ಜುಮ್ ಅಂದ್ ಅವೆತ ಉಲಾಯಿ ಮಿತ್ತರಿ ಬೊಕ ಯಾನ್ ಸೀನರಿ ತೋಜ್ಪಾವೆ, ತೂಲೆ ನಿಕ್ಲು. ಆಂಡ ನಮಕ್ ಗೊತ್ತಾಪುಜಿ ಐತ ಉಲಾಯಿ ಕುಲ್ದಿಪ್ಪುನಗ ನಮಕ್ ಮೆಲ್ಲ ಪೋಯಿಲೆಕ ಆಪುಂಡು. ಆಂಡ ನಮ್ಮ ತಿರ್ತುರ್ದು ತೂನಗ ಅವು ಮಸ್ತ್ ಫಾಸ್ಟ್ ಪೋವೊಂದಿಪ್ಪುಂಡು. ನಮಕ್ ತೂನಗ ಮೆಲ್ಲ ಪೋಪುಂಡು ಉಂದೇ ಆವೊಂದುಂಡು. ನಮಕ್ ಗೊತ್ತಾಪುಜಿ, ಐತ ಸ್ಪೀಡ್ ಗೊತ್ತಾಪುಜಿ. ಬಲೆ ಸ್ಕೈ ಕೇಬಲ್ ದ ರೈಡ್ ಮಲ್ಪುಗ. ಉಲಾಯಿ ಪೋದು ಕುಲ್ನಗನೆ ಒಂಜಿ ವಿಡಿಯೋ ಮಲ್ಪರೆ ಶುರು ಮಂತ. ಕೇಬಲ್ ಕಾರ್ ಶುರುವಾಯಿ ಬೊಕ ಚೂರು ಪೊರ್ತು ದಾಲ ಪಾತೆರ್ಚೆ ಬನ್ನಿ ಪಂದ್ ಕುಲ್ದಿತ್ತ ಪಂಡ ಅವು ಸ್ಪೀಡ್ ಪಿಕಪ್ ಆವೊಂದಿತ್ತಿನತೆ. ಬೊಕ ವ್ಯಾಸಗ್ ಮಲ್ಲಾಯಗ್ ಚೂರು ಹೈಟ್ ಪಂಡ ಚೂರು ಪೋಡಿಗೆ, ಅಂಚ ಪೋಡಿಗೆ ಆಪುಂಡು ಪೋಡಿಗೆ ಆಪುಂಡು ಪನೊಂದಿತ್ತೆ. ಎಂಚಲ ಐನ್ ಸಮಾಧಾನ ಮಂತುದು ಕುಲ್ಲಯ. ಪಿರವುಡು ತೂಲೆ, ಕಾಡ್ ಎಂಚ ತೋಜೊಂದುಂಡು ಬೊಕ ಆ ಕೇಬಲ್ ಎಂಚ ತೋಜೊಂದುಂಡು ಪಂದ್. ಮೆಲ್ಲಾನೆ ನೆಟೆಡ್ದ್ ತೂನಗ ಮೆಲ್ಲಾನೆ ಪೋಯಿಲೆಕ ತೋಜುಂಡು. ಅವ್ವೆ ನಮ ತಿರ್ತ್ ಉಂತುದು ತೂನಗ ಆತ್ ಫಾಸ್ಟ್ ಪೋಪುಂಡು. ಇತ್ತೆ ನಮ ಅಂಚಿ ಸೈಡ್ ದ ತೂಂಡ ಫಾಸ್ಟ್ ಪೋವೊಂದುಂಡು ತಿರ್ತ್ ಪೋಪುನ ಕೇಬಲ್ಸ್ ಲೆ. ಅವೇ ನಮಕ್ ಉಲೈಟ್ ಕುಲ್ದಿಪ್ಪುನಗ ನಮಕ್ ಅವು ಆತ್ ಸ್ಪೀಡ್ ಡ್ ಪೋವೊಂದುಂಡುಂದೆ ಗೊತ್ತಾಪುಜಿ. ಬೊಕ ಅವೆನ್ ಕಟ್ಟುದಿನ ಆ ಇಂಜಿನಿಯರ್ ಗ್ ಒಂಜಿ ಮಲ್ಲ ನಮಸ್ಕಾರ ಮಲ್ಪೊಡು ಪಂದಾಂಡ್ ಎಂಕ್. ಪಂಡ ಖಾಲಿ ಆ ಕಂಬ ದಾದ ಉಂಡು, ಅವೆನ್ ಪಿಲ್ಲರ್ ದ ಉಂದೆಟ್ ಏತ್ ಬಂಗ ಬತ್ತಿಪ್ಪೆರ್ ಈ ಕೇಬಲ್ ಕಾರ್ ಕಟ್ಟರ ಪಂದ್ ಎನ್ನ ಮೈಂಡ್ ಡ್ ಅವ್ವೆ ಬಲ್ತೊಂತುಂಡು. ಉಂದೆನ್ ತೂನಗ ಫುಲ್ ಎಂಚ ಮಲ್ತುದೆರ್ ಈ ಕೇಬಲ್ ಕಾರ್ ದ ಕನ್ಸ್ಟ್ರಕ್ಷನ್ ಪಂದ್. ಆತ್ ಬಂಗ ಬತ್ತಿಪ್ಪೆರ್ ಐಕ್ ಯೋಚಿಸಾನನೆ ಗ್ರೇಟ್ ಪಂಡ ಇಂಚಿನಲ ಉಂದು ಬೇಲೆ ಮಲ್ಪುನಂಚಿನ ಕ್ರಿಯೇಟಿವ್ ಜನ ಉಲ್ಲೆರ್ ಪಂದ್. ತೂಲೆ ವೀವ್ ತೂಲೆ ಎಂಚ ಉಂಡು ಪಂದ್. ತಿರ್ತುಡು ಸಮುದ್ರ ಫುಲ್, ಮಧ್ಯ ಮಧ್ಯಡ್ ದ್ವೀಪಲು. ಐತ ಮಧ್ಯಡ್ ಕೇಬಲ್ ಕಾರ್ ಆಕಾಶಡುಲ್ಲ ಎಂಕ್ಲು ಮಧ್ಯಡ್ ಅಲ್ಪ ಒಂಜಿ ಜಲಪಾತ ತೋಜೊಂತುಂಡು ಅವೆಲ್ಲ ದೂರಡ್ದ್ ತೂದು ನಮಸ್ಕಾರ ಮಂತ್ ಕುಲೊಂಡ ಬೆಟ್ಟ ನಮ್ಮ ಪಶ್ಚಿಮ ಘಟ್ಟನ್ ತೂಯಿಲೆಕ ಉಂಡು ಏತ್ ದಟ್ಟ ಆಯಿನ ಕಾಡ್. ಅವು ಮೂವಾವರ ಶುರು ಆಯಿ ಬೊಕ್ಕ ವ್ಯಾಸ ಚೂರ್ ಸೆಟ್ ಆಯೆ ಆತ್ ಪಡ ಇತ್ತ ಉಲೈ ಕುಲ್ನಗ ಅವು ಪೋವೊಂದುಂಡು ಪಂದೆ ಗೊತ್ತಾವೊಂದಿಪ್ಪುಜಿ ನಮಕ್ ಮೆಲಾನೆ ಪೋಪುಂಡು. ಪಿದಯ್ಡ್ ತೂನಗ ಮಸ್ತ್ ಫಾಸ್ಟ್ ಪೋಯಿಲೆಕ ತೋಜುಂಡು ಅಂಚಿಡ್ ಪೋಲೆ ಅಂಚಿದವು ಏತ್ ಸ್ಪೀಡ್ ಪೋವೊಂದುಂಡು ಆಂಡ ನಮ ಐಟ್ ಕುಲ್ದಿಪ್ಪುನಗ ನಮಕ್ ಅವು ಆತ್ ಸ್ಪೀಡ್ ಉಂಡು ಪಂದೆ ಗೊತ್ತಾಪುಜಿ. ಆಂಡ ಎಂಚ ಟ್ರಾನ್ಸ್ಪೋರ್ಟೇಷನ್ ಎಂಚ ಮನ್ಪುದೆರ್ ಪಂದ್ ಎನ್ನಿದೆ ಎಂಕ್ ಅರ್ಧ ಮೈಂಡ್ ಎನ್ನ ಈ ಕೇಬಲ್ ಕಾರ್ ಕುಲ್ದಿಪ್ಪುನಗ ಎಂಚ ಪ್ಲಾನ್ ಮಲ್ತಿಪ್ಪೆರ್ ಎಂಚ ಕನ್ಸ್ಟ್ರಕ್ಷನ್ ಮಲ್ತಿಪ್ಪೆರ್ ಅವ್ವೆ ಮೈಂಡ್ ಡ್ ಇತ್ತ್ಂಡ್ ಎನ್ನ. ಎಂಕ್ಲ ದನಿಕುಲು ಉಂತುದು ಪೂರ ಅರ್ನ ಒಂಜಿ 360 ಕ್ಯಾಮ್ ಉಂಡು ಐಟ್ ಪೂರ ವಿಡಿಯೋ ಮಂತೊಂತೆರ್ ಎಂಕ್ ಬುಕ್ ಬುಕ ಉಂತುಂಡು. ಈತ್ ಹೈಟ್ ಡ್ ಉಲ್ಲ ನಮ ಕುಲ್ಲೆ ಕುಲ್ಲೆ ಪನೊಂತೆ ಬಟ್ it is worth. ಒಂಜಿ ಸಲ ಜೀವನಡ್ ಈ ತರ ಅನುಭವ ಮಲ್ಪೊಡು. ಆಕಾಶಡ್ ನಮ ಉಲ್ಲ ಪಂದ್ ಅಂತು ಮೋಡದ ಕೈತಲ್ ಪೋದು ಮುಟ್ಯ ಪಂದ್ ಮಧ್ಯಡ್ ಒಂಜಿ ಉಂದು ಬರ್ಪುಂಡು ಬ್ರೇಕ್ ದ ಲೆಕ ಐರ್ದ್ ಬೊಕ್ಕ ಒಂಜಿ ಈಗಲ್ ಪಾಯಿಂಟ್ ಉಂದುಂಡು ಅಲ್ಪ ಉಂತವೆರ್ ಅಲ್ಪ ಪೋದು ಬೊಕ್ಕ ಅಲ್ಪ ಸ್ಕೈ ಬ್ರಿಡ್ಜ್ ಉಂಡು ಬಲೆ ನೆಕ್ಸ್ಟ್ ಅಡೆ ಪೋದು ನೆಕ್ಸ್ಟ್ ದಾದ ತುಕ ಅಲ್ಪ ತೂಲೆ ನಮ್ಮ ಹನುಮಂತೆರ್ ಕುಲೊಂದೆರ್ ಮಸ್ತ್ ಮಂಗನಕ್ಲ್ ಇತ್ತ ಅಲ್ಪ. ಕೆಲವು ಫೋಟೋ ಫೋಟೋ ದೆಪ್ತೊಂತೆರ್ ಫೋಟೋ ಪೂರ ಪೋಸ್ ಕೊರೊಂತ ಎಂಕ್ಲ್ ಇತ್ತೆ ಉಂದು ಕೇಬಲ್ ಕಾರ್ ಡ್ದ್ ಪಿದಯ್ ಬತ್ತುದು ಉಂತುದು ದೈದ ಫೋಟೋ ಅವ್ವೆ ಈಗಲ್ ಪಾಯಿಂಟ್ ಯಾನ್ ಐಕ್ ಬರ್ಪುಜಿ ಪಂಡ ಎಂಕ್ ಐನ್ ತೂದೇ ಪೋಡಿಗೆ ಆತುಂಡು ಐತ ಕೊಡಿಕ್ ಪೋದು ಅಲ್ಪ ತೆತ್ತಿದ ಲೆಕ ದಾದ ದೀತೆರ್ ಅಲ್ಪ ಕುಲ್ದು ಫೋಟೋ ಪೂರ ದೆಪ್ಪುಲೆ ಪಂಡೆರ್ ಯಾನ್ ಪಂಡೆ ಎಂಕ್ ಬೊರ್ಚಿ ಯಾನ್ ದೂರಡ್ದೆ ತೂದು ಫೋಟೋ ದೆತ್ತುದು ಖುಷಿ ಆಪೆ ಪಂದ್. ಕೆಲವೆರ್ ಅವೆಕ್ಲ ಪೋದಿತ್ತೆರ್. ಎಂಕ್ ಐನ್ ತೂನಗನೆ ಒಂತರ ತಿಂದಿನ ಪೂರ ಬಾಯಿಗ್ ಬರೊಂದುಂಡು. ಬೆಸ್ಟ್ ಜಾಗ ಜೀವನಡ್ ಒರ ಈ ಎಕ್ಸ್ಪೀರಿಯನ್ಸ್ ಮಲ್ಪೊಡು ಪಂದ್ ಪಂಡ್ ಎಂಕ್. ಮುಲ್ಪ ನಡಪರ ಜಾಗ ಉಂಡು ಸ್ಕೈ ವಾಕ್ ಪಂದ್ ಅಲ್ಪ ಪೋದು ನಮ್ಮ ಚೂರು ಪೊರ್ತು ಉಂತೊಲಿ ಫೋಟೋಸ್ ದೆಪ್ಪೊಲಿ. ಲಂಕಾವಿ ಈಗಲ್ಸ್ ನೆಸ್ಟ್ ಪಾರ್ಕ್ ಪನ್ಪುನ ಪೂರ ಬರೆತೆರ್ ಅಲ್ಪ ಉಂತೊಂದು ಪೋಸ್ ಪೂರ ಕೊರೊಲಿ. ಮಸ್ತ್ ಜನ ನಮ್ಮ ಊರುದಕುಲು ಮಸ್ತ್ ಜನ ಇತ್ತೆರ್. ಬೊಕ ಅಲ್ಪ ಸ್ಕೈ ಬ್ರಿಡ್ಜ್ ಪೋಯಿನಲ್ಪ ಮಸ್ತ್ ಜನ ತೂಯ. ಇಂಡಿಯಾಡ್ ಬತ್ತಿನಕುಲು ಮಸ್ತ್ ಜನ ಇತ್ತೆರ್. ಗುಜರಾತಿಸ್ ಕನ್ನಡದಕುಲು ಕೇರಳ ತಮಿಳುನಾಡು ಕರ್ನಾಟಕ ಬೊಕ್ಕ ಡೆಲ್ಲಿದ ಮಸ್ತ್ ಜನ ತೂಯೆ. ಮೋಸ್ಟ್ಲಿ ಪ್ಯಾಕೇಜ್ ಟ್ರಿಪ್ ಡ್ ಬೈದಿನ ತೋಜುಂಡು. ಎಂಕ್ಲ್ ಇತ್ತೆ ಆಲ್ಮೋಸ್ಟ್ 2000 ಫೀಟ್ ಮಿತ್ತುಲ್ಲ. ಆಕಾಶಲ ಸಮುದ್ರಲ ಒಂಜೇ ರೀತಿ ಆಕಾಶ ಸಮುದ್ರ ಒಂದ್ ಗೊತ್ತಾವೊಂದಿಜ್ಜಿ ಎಂಚಿನ view photo card post card ಇಪ್ಪುಲೆಕ ಉಂಡು ತೂಲೆ. ಮುಲ್ಪ ಒಂಜಿ ಸ್ಕೈ ವಾಕ್ ದಾದನ ಉಂಡು ಪಂಡ ಸ್ಕೈ ಬ್ರಿಡ್ಜ್ ಇಂಬೆರ್ ಟಿಕೆಟ್ ದೆತೊಂದು ಎಣ್ಣೆಟ್ ಬತ್ತ್ ತೂತುದುಂಡ ದೆತೊಂದೆ ಅಲ್ಪಡ್ದ್ ಬತ್ತ ಎಂಕ್ಲು ಆ ಸ್ಟೆಪ್ಸ್ ಡ್ ಜತ್ತೊಂದು ಬತ್ತುದು ತಿರ್ತ್ ಪೋದು ಅಲ್ಪ ಗುಂಡಿ ತೋಜುಂಡು ತೂಲೆ ಅಡೆ ಪೋದು ಅಲ್ಪ ಒಂಜಿ ಬ್ರಿಡ್ಜ್ ಉಂಡು ಐಟ್ ನಡತೊಂದು ಬರೊಡು. ಪಿರ ಬನ್ನಗ ಅಲ್ಪ ಎಂಚಿನ ಟ್ರಾಮ್ ದ ಲೆಕ ಉಂಡು ಐಟ್ ಬರ್ಕಂದ್ ಈ ರೋಡ್ ತೂನಗನೆ ತರೆ ಉಂದು ಮೆಲಾನೆ ಪೋದು ಯಾನ್ ತಿರ್ತ್ ಮುಟ್ಟಿ ಬೊಕ ನನೊಂಜಿ ವಿಡಿಯೋ ಮನ್ಪುವೆ. ಆ ಸ್ಕೈ ಬ್ರಿಡ್ಜ್ ದ ಇತಿಹಾಸದ ಬಗ್ಗೆ ಆ ಫೋಟೋ ಇತ್ತ್ಂಡ ಐತ ಒಂಜಿ ಎಲ್ಯ ವಿಡಿಯೋ ಮಂತೆ ನಿಕ್ಲೆಗ್ ತೋಜ್ಪಾರ ಪಂದ್. ಬೊಕ್ಕ ಸ್ಕೈ ಬ್ರಿಡ್ಜ್ ದ ಇತಿಹಾಸ ಲ ಇತ್ತ್ಂಡ ಐನ್ಲ ವಿಡಿಯೋ ಮಂತೆ. ಮಧ್ಯಡ್ ಒಂಜಿ ಸ್ಟಾಪ್ ದೆತೊಂಡೆ ಅಲ್ಪ ಸ್ಟೆಪ್ಸ್ ತೋಜುಂಡು ಅಲ್ಪಡ್ದ್ ಬತ್ತುದು ಇಂಚ ಬತ್ತುದು ಅಂಚಿಡ್ ಬತ್ತುದು ಇಂಚಿಡ್ ಬತ್ತುದು ಇಂಚಿಡ್ ಬತ್ತುದು ಇಡ ಬರೊಡು. ಎಂಕ್ ಸಿನ್ಸಿಯರ್ ಆದ್ ಅಲ್ಪ ಬನ್ನಗ ಬತ್ತಿನ ಯೋಚನೆ ಉಂಡ. ಕಾರಿಂಜೇಶ್ವರ ಕಾರಿಂಜೇಶ್ವರ ಗುಡಿ ಅಲ್ಪ ದೇವಸ್ಥಾನಗ್ ಪೋನಾಗ. ಅಲ್ಪ ಹಿಡ್ದು ಬತ್ತದು ಇಂಚ ಬತ್ತದು ಇಂಚ ಬತ್ತದು ಇಂಚ ಬತ್ತದು ಇಂಚ ಬತ್ತದು ಇಂಚ ಬತ್ತದು ನಟ ಚೂರು ಕುಲ್ಯ ಈ ಗುಡ್ಡೆ ಮಿತರ್ನಾಗ ಹೊರ ತಿರ್ತು ಚಪ್ಪಡು ಹೊರ ಮಿತ್ತು ಬರೋಡು ತಿರ್ತು ಚಪ್ಪಡು ಇಂಚ ಮಿತ್ತು ಬತ್ತಿಟ್ಟು ಹೆಂಗೆ ಸಿನ್ಸಿಯರ್ ಅದು ಬತ್ತಾನೆ ವಚ್ಚನೆ ಕಾರಿಂಜೇಶ್ವರ ಬೆಟ್ಟ ಮಿತರ್ನಾಗ ಅಂಡಲ ಪುಣ್ಯ ತಿಕ್ಕುನ ದೇವ್ರನ್ನ ತುನ್ನಂದು ಮುಲ್ಪ ಪ್ರಾಕೃತಿಕ ಸೌಂದರ್ಯ ತೋರ ಅಂಡ ಸಿನ್ಸಿಯರ್ ಅದೆನ್ನ ಸಜೆಷನ್ ಎರಾಂಡ್ ಇಡ ಬರ್ಪುನಕ್ಲಂಡ sky walk bridge walk ಒಂಚ ಸ್ವಲ್ಪ ಸ್ಕೈ ಲೆಡ್ಜ್ ಉಂಡು ಅವೇನ್ ಬೋಂಡದೆ ತೊಂದು ಅಲ್ಪಡ್ದು ಚೂರು ನಡಪರ ನಡತದು ಮನ್ಪ್ಲೆ but sky bridge ನಡಪರ ಪೋರ್ಚಿ sky bridge ಅಲ್ಪ ಉಲ್ಲ ವೀವಿಂಗ್ ಬ್ರಿಡ್ಜ್ ಲಂಕಾವಿಂದ ಬಯಂಚಿನ ಬೇಲ ಮಂತದೇರ ಆಶ್ಚರ್ಯ human made wonders ಮನುಷ್ಯ ಮಂತನ ವಂಡರ್ ಗುಡ್ಡ ಒಂದು ಇದೇ ಸ್ವರ್ಗ ಅಂತ ಪನ್ಪೆರ್ ಅವು ಕರೆಕ್ಟ್ ಉಂಡು ಈ ಜಾಗಗ್ ಇದೇ ಸ್ವರ್ಗ. ಇಂಕ ಬ್ರಿಡ್ಜ್ ದಂಚಿ ಪೋರ ಚೂರು ಪೊಡಿಗೆ ಉಂಡು. ಸೊ ಮುಲ್ಪಡ್ದು ಮಂತೊಂದುಲ್ಲೆ ದೇವ ಇಂಚಿನ ವೀಕ್. ನಾನು ಇಂಕ್ ತೋನಗ ಪೊಡಿಗೆ ಒಂದು ಇಂಕ್ ದಡಪರ ಬೊಡ್ಚಿ ಮೇರೆ ನನ್ನು ದೆತ್ತೊಂದು ಬತ್ತೇರು ಇಂಚ ಉಂತುದೆರ್ ಒಂಜಿ ಪಿಲ್ಲರ್ ಎಡ್ತುಲ ಪಿಲ್ಲರ್ ಎನ್ನಂದ್ ಫುಲ್ ಬಾ ಓ The highest of the error is ತೋಜುಂಡ వచ్చిಂದು glass ಮತ್ತೆ ಒಂಜಿ ಗ್ಲಾಸ್ ಇತ್ತೆರ್ ತೂನಗ ದೇವರೇ ಗುಡ್ಡೆ ಗುಡ್ಡೆದ ಮಧ್ಯೆ 2136 ಫೀಟ್ ಎತ್ತರಡುಲ್ಲ. ಮಧ್ಯೆ ಒಂಜಿ ಗ್ಲಾಸ್ ಇತ್ತೆರ್ ಐಟ್ ನಮಕ್ ತಿರ್ತ್ ಫುಲ್ ತೋಜುಂಡು. ತೂನಗ ತರೆ ತಿರ್ಗುನಪ್ಪ ಬ್ರಿಡ್ಜ್ ದ ಮಧ್ಯಡುಲ್ಲ. ಎಂಕ್ ಪೋಡಿಗೆ ಆಪುಂಡು ಯಾನ್ ಪೋಯಿಜಿ ಅಲ್ಪರ್ದ್ ಅರ್ಧಗ್ ಬೈದ ಅಲ್ಪರ್ದ್ ಪಿರ ಅಂಚೆ ಪೋವೊಡು ಯಾನ್ ಬರ್ಪುಜಿ ಪಂಡೆ ಮೇರ್ ಪೋವೊಂದುಲ್ಲೆರ್ ಅಲ್ಪ ಜಸ್ಟ್ ಒಂಜಿ ವಾಕ್ ಆತುದಲ ಗೊತ್ತಾಪುಜಿ ಆಂಡಲ ಉಂದು ವಿಜ್ಞಾನದ ವಂಡರ್ ಪಂದೆ ಪನೊಲಿ ಎಂಚ ಮಂತುದೆರ್ ಶ್ಯಾಮಲೆ ತೂಲೆ ಇಂಚ ಉಂಡು. ಎಂಕ್ ಕ್ಯಾಮರಾ ಪತ್ತರನೆ ಪೋಡಿಗೆ ಆವೊಂದುಂಡು ಎಂಕ್ ಪೋಡಿಗೆ ಆವೊಂದುಂಡು. ಜಸ್ಟ್ ಆಯ್ನಾತ್ ವೀಡಿಯೋ ದೆತ್ತೊಂದುಲ್ಲೆ ನಿಕ್ಲೆಗೋಸ್ಕರ ತಿರ್ತ್ ಗುಡ್ಡೆ ಅಮ್ಮ ಈ ಗ್ಲಾಸ್ ಜಸ್ಟ್ ಮಂತುಲೆ ಈ ಮಲ್ಲ ಬೆಟ್ಟ ಅವೆತ ಬೆಟ್ಟನು ಉಂದು ಮಂತುದು ಒಂಜಿ ಅಟ್ರಾಕ್ಷನ್ ಮಂದೆರ್ ದೇವಾ. ಈ ಒಂಜಿ ಪಿಲ್ಲರ್ದ ಮಿತ್ತ್ ಪಿಲ್ಲರ್ಗ್ ಸ್ಟ್ರೆಂತ್ ಕೊರ್ತೆರ್ ಇಂಚ ಇಂಚ ಇಂಜಿನಿಯರಿಂಗ್ ವಂಡರ್ ಅತ್ತೆ. ಅಲ್ಪ ತಿರ್ತ್ ಎಂಚ ವೀವ್ ತೋಜುಂಡು ದೆಪ್ಪರ ವೀಡಿಯೋ ಮಲ್ಪರ ಉಂದು ಮಂತೆ ಬಟ್ ಯಾನ್ ಆಲ್ಮೋಸ್ಟ್ ಕಣ್ಣು ಮುಚ್ಚಿದ್ ಮಂತಿನ ವೀಡಿಯೋ ದಾಯೆ ಪಂಡ ಎಂಕ್ ತಿರ್ತ್ ತೂನಗ ಪೋಡಿಗೆ ಉಂತುಂಡು ಎಂಕ್. ಇಷ್ಟ ಕ್ಲಿತ್ತೆ ಸ್ಕೈ ವಾಕ್ ಪೋಯಿನ ಜಾಗ ತೂವೊಂದುಲ್ಲೆರ್ ತಡೆ ಪೋದು ಆ ಕಾರ್ನರ್ ಮುಟ ಪೋದು ಬತ್ತುನು. ಇತ್ತೆ ಎಂಕುಲು ರಿಟರ್ನ್ ಪೋವೊಂದುಲ್ಲ cable card. Hey, there's no one in there. There's no one in there. ಇತ್ತೆ ಚೂರು ಸ್ಲೋ ಪೋಪುಂಡು ನೆಕ್ಸ್ಟ್ ದಂದು ಹಿಡ್ದು ಬೊಕ್ಕ ಮಸ್ತ್ ಸ್ಪೀಡ್ ಪೋಪುಂಡು. ನೇಚರ್ ತೂಲೆ ಎಂಕ್ಲು ಇತ್ತೆ ಕೇಬಲ್ ಕಾರ್ ಹಿಡ್ದು ಪಿರ ಪೋವೊಂದುಲ್ಲ ಆ They are going so ಕೊಡಿಟಿತ್ತ ಪೋನಾಗ ಮೆಲ್ಲ ಪೋಪುನ ಒಂದುಂಡು ಬಟ್ ಎಂಕಲ್ ಪೋನಾಗ ಒಪೋಸಿಟ್ ಫಾಸ್ಟ್ ಪೋಯ್ಲೆಕ ಉಂಟುಂಡು ಎಂಕ್ಲನ ಸ್ಲೋ ಆಂಡ ಇತ್ತೆ ಒಂದು ಸ್ಲೋ ಪೋಯ್ಲೆಕ ಉಂಡು ದಾದ ಮೆಕ್ಯಾನಿಕ್ ಅಂಚ ಮಂದೆರ್ ಗೊತ್ತಿಜ್ಜಿ ಆಂಡ ಪೋವೊಂದುಂಡು. ಅಲ್ಪೊಂಜಿ ಜಲಪಾತ ತೋಜೊಂದುಂಡು. ಒಂದು ಇಂಜಿನಿಯರಿಂಗ್ ಮಾರ್ವೆಲ್ ಪಂದೆ ಪನೊಲಿ ಈತ್ ಮಲ್ಲ ಗುಡ್ಡೆನ್. ಅಲ್ಪ ತೂಂಡ ಗುಡ್ಡೆದ ಮಿತ್ತವು ಮೋಡದ ನೆರಳು, ಕಪ್ಪು ತೋಜುನ ಮೋಡದ ನೆರಳು. ಉಂದು ಇಂಚ ಒಂಜಿ ಕ್ಯಾಬಿನ್ ಇಪ್ಪುಂಡು. ಸೊ ಇತ್ತೆ ಎಂಕಲ್ನಿತ್ತ ತಿರ್ತು ಪೋವೊಂದುಲ್ಲ. ಅಲ್ಪ ಇತ್ತಿನ ಆಕಾಶ ಇತ್ತುಂಡು. ಆಕಾಶ. ಈ ಆಕಾಶ ಮೇಲೆ ಏಕಿದೆಯೋ ಡಿನ್ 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 ಅಂಚ. ಇಂಚಿನ ಜಾಗ ನಂದು ತೂನಗ ಹೊರ ಮೈ ಜುಮ್ಮನ ಖಾಲಿ. ಎಫ್ಟಿ ಎಂಚಿನ ಒಂದು ದೇವ ಒಂದು ಆಕಾಶದ ಮೇಲೆ ಪನ್ಪೆರ ತಂಚ ಫುಲ್ ಆಕಾಶದ ಒಂದೇಟುಲ್ಲ ನಮ್ಮ ನೇಚರದ ಮಾಯೆ, ಪ್ರಕೃತಿದ ಮಾಯೆ ತೂನಗ ನೋತುಲ ಸಮುದ್ರ. Coming, see. ಮಸ್ತ್ ನಿಧಾನ ಪೊಯ್ಲಕ ಒಂದು ನಿಕ್ಲ ಅಂಚಿ ತಿಂಟುಂಡ. That out. VIP. I don't care. ಅಂಗಪಾರ ಅಂಗಪಾರ. Don't put that out, please. Calmness, done. Please don't put that out. He is worried about your 360 picture. ಆ ಕಾರ್ ತುಲಕ ನಮ್ಮ ಬನ್ನಾಗ ನಮ್ಮ ಕವು ಸ್ಲೋ ಪೊಯ್ಲಕ ಒಂದು. 6, 7 only. Almost ಬತ್ತ ಅಂಕ್ಲು. ನಾನು ಅಲ್ಪಡ್ದತ್ತಿದ್ದು. No way, I know. It's 6, 7 coming to me. I keep seeing 6, 7. ಒಂಜಿ ಅಲ್ಪ ಒಂಜಿ. Keep going. Waterfall. Appa, it's not a ಮೂಲೆಡು waterfall, ಒಂಜಿ it's a ಉಂಡು. stream. That's ಕಾಡಿನ a ಮಧ್ಯೆ waterfall. ಕಾಡಿನ ಮಧ್ಯೆಯಲ್ಲಿ ಒಂದು ಮನೆ. It's a stream. Okay, it's a stream or ಕಾಡಿನಲ್ಲೊಂದು waterfall, ಮಳೆ both of ಇತ್ತು it is okay for me. ಮಳೆ I think it's ಮನೆ. ಕಾಡಲ್ಲಿ ಒಂದು ಮನೆ ಇತ್ತು, ಆ ಮನೆಯಲ್ಲಿ ಒಂದು ಮಗುವಿತ್ತು ಒಂದು ಅದೇ ನೆನಪಂಡು. ಲೈಫ್ ಒಂಜಿ ಎಕ್ಸ್ಪೀರಿಯನ್ಸ್ ಅಂಡ್ ಎರಾಂಡ ಪ್ರಾಯದಕ್ಲಿತ್ತೆ ನಮಿನಿ ಮಲ್ತದು. ಸ್ಕೈ ಬ್ರಿಡ್ಜ್ ನಡತೊಂದು ಪೋರ್ಚಿ ಪೋಂಡ ಅಲ್ಪಡ್ದು ಪಿರ ಸ್ಕೈ ಲೆಡ್ಜ್ ಉಂಡು. ಇಂದೆ ತುಂಡಾಡ ಮಲ್ಲಿಜಿ ನಿಜಿಂಡ ತಾರಿಂಜ ಬೆಟ್ಟ ಅಂಡ ಮಿತರೊಲಿ ಐತು ಉಂಡು ಗೊತ್ತಾಯಿ ಜಾಂಡಲ. ಅಂಡ್ ಸ್ಟೆಪ್ಸ್ ಮಸ್ತ್ ಸ್ಟೀಪ್ ಉಂಡು. ಪ್ರಾಯದ ತೊಂದು ಬಣ್ಣ ಪ್ರಾಯದ ಪ್ರ ಎಲ್ಲಿ ಜೋಕುಲಲ್ಲಿ ತೊಂಡ ಚುರ್ಬಂಗ ಪಂಡ ಗುಡ್ಡೆ ಚಿಕ್ಕ ಕೈ ಪತ್ತರುಂಡು ಅಂಡಲ ಪೋಡಿಗೆಪುಂಡು. ಬರ್ಸ ಮಿನಿ ಮಸ್ತ್ ಡೇಂಜರಸ್ ಉಂಡು. ಓಕೆ, ಆಲ್ಮೋಸ್ಟ್ ಬರ್ತಾ ಅಂಕಲ್. ಸೊ ಅಂಕಲ್ ನಾ sky bridge the vlog. Last night, guys. Okay, speed ಆಗುತ್ತೆ. ತೋಲೆ ಒಂದು ಮಲ್ಲ ಒಂದು ಎಂಕ್ಲ sky bridge cable car ಪತ್ತೊಂದನ bridge ಅವೆ. ಇಂಜಿನಿಯರ್ నేను ಕಟ್ಟಿದ ಇಂಜಿನಿಯರ್ಗೆ ಮಲ್ಲ ಸಲಾಂ. ಇಂಚಿನ ಬೇಲೆ ಮಂದಿ, ಸೂಪರ್ ಬೇಲೆ ಮಂದಿ. Are we almost done? I feel S, last ಬತ್ತನ ಬತ್ತಿಲ್ಲ. Parking ಒಂದು ಬತ್ತಿಂತು 3D ಒಂದು ಬತ್ತಂಡ ಅಲ್ಪತ್ತಲ್ಲ ಮುಟ್ಟಿ ಅಂತ ಮಸ್ತ್. See horse. Pony. Yeah, that's in the petting zoo. Where? Oh, is the petting zoo? You know there are camels here, right? Oh my God, so hot. I can't get a petting zoo. It's an over 2 hours. Right? That's enough recording for now. For a day. This side. So I want to ಜಪ್ಪುನಗರ ತರೆ ಹಾಕಿರ್ಲೆ ಕಾಣು ಬರ್ತದೆ. Sky bridge ತಲ್ಪ ಗುಡ್ಡೆ ಪ್ರಮಿತರ್ದು ಮಸ್ತ್ ಬಚ್ಚಿದಿತ್ತಂಡು ಸರಿ ಪಂದು ಕುಲೊಂದು ಐಸ್ ಕ್ರೀಮ್ ತಿಂದ ತಿಂದ ಇಕ ದಾದಾಂಡ್ಲ ವನಸ್ ಮಲ್ಪರ ತಿಕ್ಕುವ ಅಂದ್ ನಾಡ ಒಂದು ಪೊನಗ ಒಂಜಿ ಕಾಶ್ಮೀರಿ ರೆಸ್ಟೋರೆಂಟ್ ಇತ್ತಂಡ್. ಸರಿ, ಕಾಶ್ಮೀರಿ ರೆಸ್ಟೋರೆಂಟ್ ಕಾಶ್ಮೀರಿ ಪುಲಾವ್ ಆರ್ಡರ್ ಮನ್ಪ ಅಂದ್ ಆರ್ಡರ್ ಮಂತ ಒಂಜಿ ಡ್ರಿಂಕ್ಸ್ ಆರ್ಡರ್ ಮಂತ. ಕಾಶ್ಮೀರಿ ಪುಲಾವ್ ಅಂತ ಲೈಫ್ ಅಂಚಿನ ತಿಂತಿಜಿ. ಒಂಜಿ ಒಂಜಿ ಡ್ರೈ ಫ್ರೂಟ್ ಇಜ್ಜಂದಿನ ಕಾಶ್ಮೀರಿ ಪುಲಾವ್. ಲೈಟ್ ಅದು ಅನಸ್ ಮಂತು. ಬೊಕ್ಕ ಅಲ್ಪ ನೆಕ್ಸ್ಟ್ ನಾ ಎಂಕುಲು 3D museum ಪೋಡು. So ಬಲ್ಲೆ 3D museum ಪೋದು ಬರ್ಕ ದಾದ ಉಂಡುಂತುಕ. ಕನಸ್ ಮಲ್ತುದು 3D museum ಪೋಂದುಲ್ಲ. ಸ್ವಲ್ಪ ಸ್ಕ್ಯಾನ್ ಅಂತ ಬರೋದು. I can feel the 3D now. Oh, that big thing. ನಾಳೆ psychiatric pulse optical ಇಲ್ಯೂಷನ್ಗೆ. ಈ ಫೋಟೋನ್ ತೂನಾಗ ನಮ್ಮ ಇಂಚನೆ ತೋಂತ ನಾವು ಲೈಫ್ ಇದೆ ಪೊಯ್ಲಕ ತೋಜುಂಡು. ಅವು ಕಾಲಿ photo art work 3D illusion. ಉಂದು motion optical illusion, lines optical illusion. Illusion ಬೇತೆ ಬೇತೆ ಟೈಪ್ ಉಂಡು. Dots optical illusion, full of lines. Perspective illusion, ದೃಷ್ಟಿಕೋನ ಪನ್ಪೆರತ್ತೆ. ಚೈನೀಸ್ ಮುಂಚೆ ಮಂಚದ ರೈಟ್ ಪಿಸುಲಾತಿಂದ ಮೊಕಲೆಲ್ಲ ಬಟ್ ರೇಟ್ ಬೋತಾರ್ತ ನೆಟ್ ರಡ್ಡ್ ಫೋಟೋ ಉಂಡು. ಐಟ್ ಉಂದು ಒಂಜಿ ಎಲ್ಯ ಉಂದು ಮಲ್ಲ ತೋಜುಂಡು, ಬಟ್ ನಮ್ಮ ಅಳತೆ ತೂಂಡ ರಡ್ಡುಲ ಸೇಮ್ ಅಳತೆ. ಸೊ ಅವು ನಮ್ಮ ಪರ್ಸೆಪ್ಷನ್, ನೋಡುವವರ ಭಾವ ಪನ್ಪೆರತ್ತೆ. ಒಂಜಿ ಬೇತೆನೆ. Not there, you see the posture. No, there is a photo pose. Go again. ಒಂಥರ ಮಾಯಾವಿ ಲೋಕ ಅಂತ ಪನ್ಪೆರ್ ಆಪ್ಟಿಕಲ್ ಇಲ್ಯೂಷನ್. ಅಲ್ಪ ಪೂರ ಫೋಟೋತ ಎದುರುಡು ಇಜ್ಜಿಂಡ ಆ ಚಿತ್ರದ ಎದುರುಡು ಒಂಜಿ ಪಾಯಿಂಟ್ ಪಾಡ್ದೆರ್, ಫೋಟೋ ಪಾಯಿಂಟ್ ಅಂದ್. ನಮ ಅಲ್ಪ ಉಂತುದು ಪೋಸ್ ಫೋಟೋ ದೆಪ್ಪೊಡು. ಅಪಗ ನಮಕ್ ಅವೆಟ್ ಬೇತೆ ಬೇತೆ ರೀತಿದ ಕಲ್ಪನೆ ಬರ್ಪುಂಡು. ಇತ್ತೆ ಉಂದು ಎತ್ತುಂಡ ಅಲ್ಪ ಒಂಜಿ ಮಾಟದ ಲೆಕ ಉಂಡು. ಅಕ್ಲ್ ಇತ್ತೆ ತಿರ್ತ್ ಬೂರ್ಲೆಕ ಅಕ್ಲ್ ಇಂಚ ಉಂತುಂಡ ನಮ್ಮ ಫೋಟೋ ದೆಪ್ಪುನಗ ಅಕ್ಲ ತಿರ್ತ್ ಬೂರೊಂದುಲ್ಲೆರ್ ಪಂದ್ ತೋಜುಂಡು. ಸೊ ಒಂದು ಮಾಯಾ ಲೋಕ, ಬಣ್ಣ ಬಣ್ಣದ ಲೋಕ, ಮಾಯಾ ಲೋಕ ಅಂದ್. ಇಂಚ ಮಸ್ತ್ ಇತ್ತುಂಡು. ಉಂದು ಜಸ್ಟ್ ಸ್ಟಾರ್ಟಿಂಗ್ ದ ಒಂಜಿ ಬುಕ್ಕದ ಒಂಜಿ ನೀರುದ ಒಂದು ವಾಟರ್ ಸ್ಪೋರ್ಟ್. ಉಂದೆಟ್ ಉಂತುದು ಬೋಟ್ ರೋಬೋಟ್ ಪೋಪುಲೆಕ ಅವು ಫೋಟೋ ತೂನಗ ಅವು ನೀರುದ ಮಧ್ಯಡ್ ಉಂತುಲೆಕ ತೋಜುಂಡು. ಮಂತ್ನೆಂತುದು ಮೆಗ್ಗೆಗ್ಲ ಇಂಟ್ರೆಸ್ಟ್ ಬತ್ತುದು ಆಯೆಲ ಪೋದಲ್ಪ ಸೇರ್ದ್ ಫೋಟೋ ಕುಂತಿಯೆ. ಸೊ ಫೋಟೋಸ್ ಪೂರ ಮಸ್ತ್ ಕ್ರಿಯೇಟಿವ್ ಆದ್ ನಮಕ್ ಎಂಚ ಬೋಡು ಅಂಚ ದೆಪ್ಪೊಲಿ. ಸೊ ಪೋಸ್ ಕೊರೊಂತೆರ್ ಏಪಲ ಅಕುಲು ಫೋಟೋ ಪೋಸ್ ಕೊರ್ಪುಜೆರ್. ಜೋಕುಲು ಮಾತ್ರ ಮಸ್ತ್ ಎಂಜಾಯ್ ಮಂತೆರ್. ಮಸ್ತ್ ವೆರೈಟಿ ವೆರೈಟಿ ನಮೂನೆ ನಮೂನೆದ ಚಿತ್ರಲು ಉಲ್ಲ, ಇಲ್ಯೂಷನ್ ದ ಲೆಕ ಉಂಡು. ಮಾಯಾಲೋಕ, ಬಣ್ಣ ಮಾಯಾಲೋಕ ಎಂಕ್ ತೂದು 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 ಬಚ್ಚೆಂಡ್. ಬೊಕ ಯಾನ್ ಮನಿ ಪಂದ್ ಒಂಜಿ ಸೈಡ್ ಉಂತೊಂಡೆ. ಅಕುಲು ಜೋಕುಲು ಅಲ್ಪ ಮುಲ್ಪ ಉಂತೊಂತೆರ್. ಒಂಜಿ ಐತ ಸೈಜ್ ತೂಲೆ, ಆನೆ ಆತ್ ಮಲ್ಲ ಉಂಡು. ಉಂದು ಬೀಚ್ ಡ್ ಕುಲ್ಲುನ ಸೆಟಪ್ ದ ಲೆಕ. ಐಟ್ ಐತ ಫೋಟೋಸ್ ತೂನಗ ನಮಕ್ ನಮ ಬೀಚ್ ಡ್ ಕುಲ್ದಾಂದಿ ತೋಜುಂಡು. ಅಲ್ಪ ಅಕುಲು ಪಾಡ್ದೆರ್, ಫೋಟೋ ಪಾಯಿಂಟ್ ಅಂದ್ ಪಾಡ್ದೆರ್. ಅಲ್ಪ ನಿಕುಲು ಅಲ್ಪಡ್ದ್ ನಿಕುಲು ಫೋಟೋ ದೆತ್ತಂಡ, ಆ ಆಂಗಲ್ ಡ್ದ್ ಫೋಟೋ ದೆತ್ತಂಡ ಅವು ನಿಜ ನಿಕುಲು ಬೀಚ್ ಡ್ ಪೋದು ಕುಲ್ಲೆಕನೆ ತೋಜುಂಡು. ಸೊ ಉಂದು ರೈನೋಸರಸ್, ಎನ್ನ ಮಗೆ ಅಂತ ಲೀಸ್ಟ್ ಫೇವರೇಟ್ ಉಂದು. Fully assured. Close your mouth. Lucifer. Lucifer. ಎನ್ನ ಮಸ್ತ್ ಫೇವ್ರೇಟ್ ಫೋಟೋ ಅವು ದುಂಬುದ ಫ್ರೇಮ್ದ ಆ ಟೈಮ್ ಮ್ಯಾಗಝಿನ್ದ ಇಟ್ಟು ಬಾಲದ ಮಸ್ತ್ ಕೊಯ್ದು ಮೊನಾಲಿಸಲ ಉಂಡು. ಮೊನಾಲಿಸನ ಫೋಟೋ ಎತ್ತಂಡು ಒಂದು ಫುಲ್ ಆ ಗೋಡೆನ್ ಫುಲ್ ಕಲರ್ ಕೊರ್ದು ದಿತ್ತೇರು. ಏತ್ ಫೋಟೋ ಉಂಡಲ್ ದೆತ್ತೊಂಡಲ್ಲಿ ದೆತ್ತು ದೆತ್ತದು ನಮಕ್ಕೆ ಬಚ್ಚುಂಡು ನಡತು ನಡ ನಡತು ನೆತ್ತುನಗ ಆ ಜೋಕಾಲಿ ಇದ್ದಲಾಗಿದೆ ಪಿದೈ ಬರ್ಪಲೆಕ ತೋಜೊಂದುಂಡು. ಏತ್ ಫೋಟೋ ದೆತ್ತುಂಡಲ ನಲ್ಲ ದೆಪ್ಪೊಲಿ ಅಲ್ಪ ಕುಲ್ದು ಮುಲ್ಪ ಕುಲ್ದು ಅಲ್ಪ ಉಂತುದು ಮುಲ್ಪ ಉಂತುದು ತಿರ್ತುದ ಫ್ಲೋರ್ ಬನ್ನಗ ಈಜಿಪ್ಟ್ ದ ಮಮ್ಮೀಸ್ ದ ಒಂದಿತ್ತುಂಡು. ಆ ಕಂಬಲು ಆಕಾಶದ ಎತ್ತರ ಮುಟ ಪೋಪುಲೆಕ ತೋಜೊಂದುಂಡು. ಐತ ಮಧ್ಯಡ್ ಜಲಪಾತ ಬೊಕ್ಕ ಹದ್ದು ಹದ್ದು ಆ ಗಿಡುಗ ಅವು ಮಮ್ಮೀಸ್ ಅವೆತ ಪೂರ ತೂನನೆ. ಅವು ಒಂಜಿ ಬ್ಯಾಚ್ ಕರ್ನಾಟಕದ ಬ್ಯಾಚ್ ತಲಕ ತೋಜೊಂದುಂಡು, ಕನ್ನಡ ಪಾತೆರೊಂತೆರ್. ಬೊಕ್ಕ ಮುಲ್ಪ ಕುಲ್ದು ಚೂರು ಕೆಲವು ಫೋಟೋ ಪೂರ ದೆತ್ತ. ಯಾನ್ ಮುಲ್ಪ ಫೋಟೋ ದೆತ್ತ್ ಎಂಕ್ ದಾನ್ನ ಅತ್ ಆ ಈಜಿಪ್ಟ್ ಮಮ್ಮೀಸ್ ಆತೊಂದಿಜ್ಜಿ. ಕೆಲವು ಫೋಟೋ ಪೂರ ದೆತ್ತುದು ಬೊಕ್ಕ ಅಲ್ಪಡ್ದ್ ನೆಕ್ಸ್ಟ್ ದ ಸೆಷನ್ ಪೋಯಿನಕುಲು. ಮುಲ್ಪ ಕತ್ತಲೆ ಕತ್ತಲೆ ಇತ್ತುಂಡು. ಎಂಕ್ ಡೌಟ್ ಇತ್ತುಂಡು ವಿಡಿಯೋ ಶೋ ಬರ್ಪುಂಡ ಇಜ್ಜ ಪಂದ್. ಬಟ್ ಮಸ್ತ್ ಪೊರ್ಲು ಬರಿ ಇತ್ತುಂಡು ವಿಡಿಯೋ, ಮಸ್ತ್ ಶೋಕ್ ಬೈದಿನ. ಒಂಥರ ಫ್ಲೋರೆಸೆಂಟ್ ದ ಲೈಟ್ ದ ಲೆಕ ಮಸ್ತ್ ಶೋಕ್ ತೋಜುಂಡು. ಲೈಟ್ ಹೈಲೈಟ್ ಆಯಿಲೆಕ ಪೊರ್ಲು ಇತ್ತುಂಡು. ಒಂಜಿ ಎಡ್ಡೆ ಎಕ್ಸ್ಪೀರಿಯನ್ಸ್. ಆ ಫೋಟೋ ದೆಪ್ಪೊಡು ಪಂದೇರೆ ಉಂದೆಪ್ಪುಂಡು. ಅಕ್ಲೆಗ್ ಏತ್ಲ ಫೋಟೋ ದೆಪ್ಪೊಲಿ, ನಿಕ್ಲ ಕ್ಯಾಮರಾದ ಮೆಮೊರಿ ಮುಗಿನೆಟಲ ಫೋಟೋ ದೆಪ್ಪೊಲಿ. ಅವು ಆದ್ ಅಲ್ಪಡ್ದ್ ಪಿದಯಿ ಬತ್ತ ಎಂಕುಲು. ಪೋನಗ ಅಲ್ಪ ಎಲ್ಲೆಲ್ಲೆ ಒಂದಿತ್ತುಂಡು ಐಕ್ ಎಂಚಿನ ಪನ್ಪೆರ್ ಗೊತ್ತಿಜ್ಜಿ, ಮಂಗಲೆಕ್ಕ ಉಂಡು. ಪುದರ್ ದಾದ ಇತ್ತೆ ಐನ್ ಪೂರ ತೂವೊಂದು ಪೂರ ನೇಚರ್ ದ ಸೌಂದರ್ಯನ್ ಅನುಭವಿಸೊಂದು ನಿಧಾನ ನಡತೊಂದು ಬತ್ತುದು ಪಿದಯಿ ಬತ್ತ. ಆತನಗ ಜೋಕ್ಲೆಗ್ ಪಿರ ಬಡವರೆ ಶುರು ಆಂಡ್, ಅಲ್ಪ ದಾಲ ಉಂಡಾ ಪಂದ್ ಹೋಟೆಲ್ ನಡವೊಂದು ಪೋಯ. ನಡತ್ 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 ಬಚ್ಚಂಡ್. ಅಲ್ಪ ಗುಡ್ಡೆ ಮಿತರ್ದಿ ಬಚ್ಚಿದಿತ್ತುಂಡು. ಮುಲ್ಪ ಆ 3D ಉಂದೆಟ್ಲಾ ಏತ್ ಒಂಜಿ ಅರ್ಧ ಮುಕ್ಕಾಲ್ ಗಂಟೆ ನಡತ್ ನಂದು. ಅಲ್ಪ ಮುಲ್ಪ ಅಲ್ಪ ಮುಲ್ಪ ಕಾರಂತೂ ದೆರ್ಪರ ಒಂದಿಜ್ಜಿ, ದೊಂಬು ಬೇತೆ. ಐನ್ ಏತ್ ಗಂಟೆ, ಮೂಜಿ ಮೂಜರೆ ನಾಲ್ ಗಂಟೆ ಒಂದ್ ಬೇತೆ ನಾಂಡಲ ದುಂಬು ಕೆನ್ನಿಗ್ ಆಪೊಂತುಂಡು. ಅಂಚಲ ನಡತೊಂದು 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 ಬತ್ತ. ಬೊಕ ಎದುರುಡೊಂಜಿ ಶಾಪ್ ಪೋತು ಒಂಜಿ ಕೋಲ್ಡ್ ಡ್ರಿಂಕ್ ಬರ್ಯ. ಬೊಕ ಜೋಕುಲು ದಾದನ ತಿಂಡಿ ತಿಂಡೆರ್. ಮಸ್ತ್ ಅಂಗಡಿಲುಲ್ಲ ಅಲ್ಪ ಎಂಟ್ರೆನ್ಸ್. ಅಲ್ಪ taste of India ಪಂದ್ ಒಂಜಿ ಅಂಗಡಿ ಇತ್ತುಂಡು. ಅವೆನ್ ಪೂರ ಮುಗಿತುದು ಮರಳಿ ಗೂಡಿಗೆ ಪಂದ್ ಎಂಕಲ್ನ ರೆಸಾರ್ಟ್ ಗ್ ಬತ್ತುದು ಆನಿದ ದಿನ ಮುಗಿತ. 3D museum ಇತ್ತಿನ ಕೆಲವು ಫೋಟೋನ ನಿಕ್ಲೆಗೋಸ್ಕರ ಪಾಡೊಂದುಲ್ಲೆ, ತೂದು ಎಂಜಾಯ್ ಮನ್ಪುಲೆ. ನೆಕ್ಸ್ಟ್ ದ ವ್ಲಾಗ್ ತಿಕ್ಕಗ, ಸೊಲ್ಮೆಲು.